ओम अज्ञानतिमिरन्धस्य अज्ञानाञ्जनशलाकाय चक्षुरुन्मिलितं येन तस्मै श्रीगुरुवे नमः। श्रीकृष्ण चैतन्य प्रभु नित्यानंद श्री अद्वैत गदाधर श्रीवासादि गौरभक्तवृंद। हरे कृष्ण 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 हरे हरे, राम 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 हरे हरे. ದುಂಬಗಾದ ಇಸ್ಕಾನ್ ಫೌಂಡರ್ ಆಯ್ನ ಶ್ರೀಲ ಪ್ರಭುಪಾದರ ಪಾದಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಕಲಿಯುಗದ ಜನಕುಲಿನ ಉದ್ಧಾರಗೋಸ್ಕರ ಅವತಾರದೆತ್ತು ಬತ್ತಿನ ಸಾಕ್ಷಾತ್ ಭಗವಂತ ಆಯ್ನ ಚೈತನ್ಯ ಪ್ರಭು ಬೊಕ್ಕ ನಿತ್ಯಾನಂದ ಪ್ರಭು ಅವರಿಗೆಲ್ಲ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ವಿಘ್ನ ವಿನಾಶಕ ಆಯ್ನ ನರಸಿಂಹ ಭಗವಂತ ಅವರಿಗೆಲ್ಲ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಅಂಚನೆ ರಾಧಾ ಮಾಧವ ಅಷ್ಟಸಖಿ ವೃಂದ ಅಕ್ಲಿಗೆಲ್ಲ ನಮಸ್ಕಾರ ಮಲ್ತೊಂದು ಅಂಚನೆ ನಮ್ಮ ತುಳು ಚಾವಡಿದ ಗುರುರಾಜ್ ಪ್ರಭು ಬೊಕ್ಕ ಸಮಸ್ತ ಭಕ್ತ ವೃಂದಗ್ ಜನಕುಲೆಗೆಲ್ಲ ನಮಸ್ಕಾರ ಮಲ್ತೊಂದುಲ್ಲೆ. ಯಾನ್ ಜ್ಞಾನ ಪ್ರಕಾಶ್ ಪಂಡದು ಪ್ರಸ್ತುತ ಯಾನ್ ಪೊಲೀಸ್ ಇಲಾಖೆಡ್ ಮಂಗಳೂರು ಸಿಟಿ ಪೊಲೀಸ್ ಅದು ಕರ್ತವ್ಯ ಮಲ್ತೊಂದುಲ್ಲೆ. ಎಂಕ್ ಭಗವದ್ಗೀತೆ ಓದರ್ ಪಂಡದು ಮನಸ್ಸು ಆವಂದಿತ್ತುಂಡು ಬೊಕ್ಕಲ ಇಲ್ಲಡ ಇತ್ತು ಬುಕ್ಕುಲ ಇಲ್ಲಡ ಇತ್ತುಂಡು ಆಂಡ ಓದರೆ ಅರ್ಥ ಆವಂದಿಜ್ಜಂಡು ಎಂಕ್ಲೆಗ್ ಎಂಗ್ಲನ ಟ್ರೈನಿಂಗ್ ಟೈಮುಡು ಬೆಂಗಳೂರು ಇಸ್ಕಾನ್ ಪೋಪಿನ ಅವಕಾಶ ತಿಕ್ಕುಂಡು. ಆ ಟೈಮುಡು ದಾಲ ಗೊತ್ತಾವಂದಿಜ್ಜಂಡು ಮಾತ ಫಾರಿನ್ ದಕುಲೆ ತೋಜೊಂದಿತ್ತೇರು ಎನ್ನ ಮನಸ್ಸು ಬತ್ತಿತ್ತುಂಡು ಇಸ್ಕಾನ್ ಪಂಡ ಫಾರಿನ್ ದಕುಲೆಗ್ ಮಾತ್ರ ನಮಕ್ ಮಾತ ಹತ್ತು ಪನ್ಪಿನ ಭಾವನೆ ಬತ್ತಿತ್ತುಂಡು. ಸರಿ ಸುಮಾರು 18 years ಬ್ಯಾಕ್ ಅವೇರ್ದು ಬೊಕ್ಕ ಅಡೆ ಪೋತಿಜಿ ಒಂಜಿ ದಿನ ಕರೆಕ್ಟ್ ಡಿಸೆಂಬರ್ ಟೈಮುಡು 2 ವರ್ಷ ದುಂಬು ಎನ್ನ ಮೊಬೈಲ್ ವಾಟ್ಸಪ್ಗು ರಿಟೈರ್ಡ್ ಪೊಲೀಸ್ ಕೃಷ್ಣಪ್ಪ ಪ್ರಭು ಎಂಕ್ ತುಳು ಭಗವದ್ಗೀತೆ ಪ್ರವಚನ ಕಡಪಾಯರು ಅವೆನ್ನು ತೂದು ಆಶ್ಚರ್ಯ ಅಂಡ್ ಇಸ್ಕೊಂಡು ತುಳುದು ತಕುಲ್ಲ ಉಳ್ಳೇರ ಪನ್ಪಿನ ವಿಚಾರ ಭಾರಿ ಖುಷಿ ಅಂಡ್ ಅವೇರ್ದು ಬೊಕ್ಕ ಕೇಂದ್ರೆ ಶುರು ಮಲ್ತೆ 2 ವರ್ಷದಿಂಚ ಕೇನುಂದುಲ್ಲೆ ಕೆಲವೊಂದು ಮಸ್ತ್ ಸಲ ಮಿಸ್ ಆವೊಂದಿತ್ತು ಆಂಡಲ ಪ್ರವಚನ ಕೇಂದ್ರೆ ಟ್ರೈ ಮಲ್ತೊಂದಿತ್ತೆ. ಅವೇಟ್ ನಮ್ಮ ಗುರುರಾಜ್ ಪ್ರಭು ಭಾರಿ ಅಚ್ಚುಕಟ್ಟಾದು ಮನಸ್ಸಿಗೆ ತಾಕುಲೇಕ ನಮ್ಮ ಲೋಕಲ್ ಭಾಷೆಡು ಪ್ರವಚನ ಪನೊಂದುಲ್ಲೇರು. ಗುರುರಾಜ್ ಪ್ರಭು ತಿಕ್ಕಿನ ಎನ್ನ ಭಾಗ್ಯ ಪಂಡುದು ಎನ್ನುವೆ ಕೆಲವೊಂಜಿ ಘಟನೆ ಮಾತ ಅಂಚ ಆವೊಂದಿತ್ತುಂಡು ಆಂಡಲ ಅವು ಮಾತ ಇತ್ತೆ ಬುರ್ಚಿ ಅರೆಗ್ ಕೆಲವೊಂಜಿ ತೊಂದರೆ ಸಮಸ್ಯೆ ಮಾತ ಆಂಡು ಓಲ ಆವಡು ಒಂಜಿ ಆತ್ ಮಲ್ಲ ಇಸ್ಕಾನ್ ಸಂಸ್ಥೆಡು ತುಳು ಭಾಷೆಡು ಪ್ರಚಾರಕೇರ ಆದ್ ಗುರುಪ್ರಭುರು ನೇಮಕ ಮಲ್ತಿನ ಪಂಡ ಅವು ಅಸಾಮಾನ್ಯ ವಿಚಾರ. ಆವಡು ನಮ್ಮ ತುಳು ನಾಡ್ದ ಪರವಾದ ನಮ್ಮ ಸದಸ್ಯ ಉಳ್ಳೇರ್ ಪನ್ಪಿನ ಭಾರಿ ಖುಷಿತ ವಿಚಾರ. ಅರೆಗ್ ನನಾತ್ ಭಗವದ್ಗೀತೆ ಪ್ರಚಾರ ಮಲ್ಪುನ ಈ ಪುಣ್ಯ ಕಾರ್ಯಡು ಶಕ್ತಿ ಸಾಮರ್ಥ್ಯ ಕೊರಡು ಪಂಡದು ಆ ಭಗವಂತರ ನಟ್ಟೊಂದು ಈ ಭಗವದ್ಗೀತೆ ಕೇಂಡಿ ಬೊಕ್ಕ ಎಂಕ್ ಎನ್ನ ಮನಸ್ಸು ಇತ್ತಿನ ಪೂರ ಗೊಂದಲ ನಿವಾರಣೆ ಆಂಡು ಒಂಜಿ ದೇವರು ಏರು ಪನ್ಪಿನ ವಿಚಾರ ಎಂಕ್ ಭಾರಿ ಗೊಂದಲ ಇತ್ತುಂಡು. ದೇವರನ್ನು ಪೂಜೆ ಮನ್ಪೋಡು ಪನ್ಪಿನ ಎಂಚ ಪೂಜೆ ಮನ್ಪೋಡು ಈ ವಿಚಾರನು ಅವೆತ ಬಗ್ಗೆ ಸರಿಯಾದ ಮಾರ್ಗದರ್ಶನ ಕೊರ್ಪಿನಕಲು ಇಜ್ಜಿ ಗೊತ್ತಿತ್ತನಕಲು ಮಾರ್ಗದರ್ಶನ ಕೊರ್ಪುಜೇರು ಅಕಲಿನ ಬಂಜಿದ ಪಡಿ ತೂಪಿನ ಬುಂಡ ಸರಿಯಾದ ಸಾದಿ ತೋಜವನ ಭಾರಿ ಕಡಿಮೆ ಹತ್ತು ಇಜ್ಜಿಂದೆ ಪನೋಲಿ. ಭಗವದ್ಗೀತೆ ಭಾಗವತ ಪುರಾಣ ಪ್ರವಚನ ಕೊರ್ಪುನಕಲು ಆಚಾರ್ಯನಕಲು ಮಸ್ತು ಜನ ಉಳ್ಳೇರು ಆಂಡ ಪ್ರವಚನ ಕೊರ್ದು ದಕ್ಷಿಣ ದಿದೊಂದು ಪೋಪೇರು ಆಂಡ ಇಸ್ಕಾನ್ ಸಂಸ್ಥೆಡು ಆನ್ಲೈನ್ ಫ್ರೀ ಕ್ಲಾಸ್ ಕೊರೊಂದು ನಮ್ಮ ಜನಕುಲೆಗ್ ಕೈ ಪತ್ತದಲ್ಲಿ ತಂದು ಭಕ್ತಿದ ಮಾರ್ಗವನ್ನು ತೋಜಾವನ ಭಾರಿ ಪುಣ್ಯದ ಕಾರ್ಯವನ್ನು ಮಲ್ತೊಂದು ಉಳ್ಳೇರು. ದುಃಖ ತೊಂದರೆ ಎರ್ದು ಎಂಚ ನಿವಾರಣೆ ಮಲ್ಪೊಲಿ ಪನ್ಪುನ ವಿಚಾರನು ನಮ್ಮ ಜೀವನ ಶೈಲಿ ಎಂಚ ಇತ್ತುಂಡ ನಮ್ಮ ಆಧ್ಯಾತ್ಮದ ಕಡೆಗೆ ಪೋವೊಲಿ ಪನ್ಪುನ ವಿಚಾರನು ಭಾರಿ ಮನಸ್ಸಿಗೆ ತಾಕುಲೆಕ ಪನೊಂದುಲ್ಲೇರು.
ಈ ದುಃಖ ತೊಂದರೆ ಪನ್ಪಿನ ಭವಸಾಗರದು ಎಂಚ ಮಿತ್ತು ಬರೋಲಿ ಪನ್ಪಿನ ವಿಚಾರನ ಮನಸ್ಸಿಗೆ ತಾಕುಲೆಕ ಪಂಡಿತು ಭಗವಂತನ ಮುಖ ಕಮಲೋರ್ದು ಬೈದೆ ಈ ಭಗವದ್ಗೀತೆಯನ್ನು ಪ್ರಚಾರ ಮಲ್ತೊಂದು ಬೈದೆರು ಅವೇಕ್ ನಮ್ಮ ಚಿರಋಣಿಯ ಅದು ಪೊಡು ಅವೇಟ್ಲ ನಮ್ಮ ಗುರುರಾಜ್ ಪ್ರಭು ಅಂತೂ ಬಾರಿ ಮನಸ್ಸು ತಾಕುಲೆಕ ಪನೊಂದು ಪ್ರಚಾರ ಮಲ್ತೊಂದುಲ್ಲೆರು ಅರೆಗ್ ನನಾತ ಈ ಪುಣ್ಯ ಕಾರಣ ಮನ್ಪುನ ಭಾಗ್ಯ ಶಕ್ತಿ ಸಾಮರ್ಥ್ಯನು ಈ ಆ ಭಗವಂತ ಕೊರಡು ಪಂಡದು ಕೇನೊಂದು ಎನ್ನ ರಡ್ಡು ವಿಚಾರಗು ಚುಕ್ಕಿ ದೀಪೆ ವಿಷಯ ಮಸ್ತು ಉಂಡು ಆಂಡ ಪನೆರ ಗೊತ್ತಾವೊಂದಿಜ್ಜಿ ಎನ್ನ ಪನ್ಪಿನ ವಿಚಾರಡು ತಪ್ಪಿತ್ತಂದ ಕ್ಷಮೆ ಕೇನೊಂದುಲ್ಲೆ. ಕೃಷ್ಣಾರ್ಪಣಮಸ್ತು. ಸರ್ವೇ ಜನ ಸುಖಿನೋ ಭವಂತು. ಹರೇ ಕೃಷ್ಣ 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 ಹರೆ ಹರೆ, ಹರೆ ರಾಮ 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 ಹರೆ ಹರೆ. ಹರೇ ಕೃಷ್ಣ.